ಈ ವಿಡಿಯೋದು ನಿಕುಲ್ ತೂಪರ್ ಇಂಕುಲು ಉಡುಪಿದ ಒಂಜೆ ಉಪ್ಪುನ ಮಿಲಿಟರಿ ಹೋಟೆಲ್ ಪೋದು ತೇಲ್ಪಿನೇನು. ಉಡುಪಿಡು ಎತ್ತೋ ವಿಷಯ ಮಸ್ತ್ ಫೇಮಸ್ ಉಂಟು, ಎಸ್ಪೆಷಲಿ ಉಡುಪಿದ ಫುಡ್. ಆ ಉಡುಪಿದ ಇಡ್ಲಿ ಸಾಂಬಾರ್ ಆದುಪಡು, ಮಸಾಲಾ ದೋಸೆ ಆದುಪಡು, ಕುಂದಾಪುರ್ ಚಿಕನ್ ಆದುಪಡು, ಅತ್ತಿನ ಖಾಲಿ ಒಂಜಿ ಉಪ್ಪಡೆ ಆದುಪಡು ಮುಲು ಮಾತಲ ಸ್ಪೆಷಲ್ ಅಂಡ್ ಮುಲ್ತ ಪ್ರತಿ ಒಂಜಿ ಫುಡ್ ಗ್ಲ ಐತನಂಜಿ ಸ್ಪೆಷಲ್ ಐಡೆಂಟಿಟಿ ಅಂಡ್ ಐತನಂಜಿ ಸ್ಪೆಷಲ್ ಫ್ಲೇವರ್ ಉಪ್ಪುಂಡು. ಬರೀ ಪೆರ್ಮೆ ಆಪುಂಡು ಪಂಡ್ರೆ ದಟ್ ಇಟ್ಸ್ ಅ ಪ್ರೌಡ್ ಫೀಲಿಂಗ್ ದಟ್ ನಮ್ಮ ಈ ಒಂಜಿ ಎಲ್ಲಿಯ ಸಿಟಿಡ್ಲ ಎಂಚಿನ ರೀತಿದ ಫುಡ್ ನಿಕಲೆ ಬೋಡ ಅವು ನಿಕಲೆ ತಿಕ್ಕೊಂಡು ನಿಕುಲ್ ಎತ್ತ ಬಗ್ಗೆ ದಾದ ಪಂಪರ್ ಕಾಮೆಂಟ್ ಸೆಕ್ಷನ್ ನಿಕಲಿಗೆ ಡೆಫಿನೆಟ್ಲಿ ಪನೊಂದು. ರೈಟ್ ನೌ ಇಟ್ಸ್ ಟೈಮ್ ಟು ಸ್ಟಾರ್ಟ್ ದ ವಿಡಿಯೋ. ಸೊ ನಮ್ಮ ಕರಾವಳಿದಾಗಲಿಂದ ನಮ್ಮ ಕರಾವಳಿ ರೀತಿನ ಪೂರ ಹೋಟೆಲ್ ಇಲ್ಲ ಪೋದು ನಮ್ಮ ತಿಂತ ನಮ್ಮ ಕವರ್ ಮಲ್ದ ಪಂಡದು ಆಂಡ ನಿಜ ವಿಷಯ ಏನ ಪಂಡ ನಮಕ್ ಗೊತ್ತೊಂದಿನಂಚಿನ ಮಸ್ತ್ ಹೋಟೆಲ್ ನಮ್ಮ ಸುತ್ತಮುತ್ತ ಉಂಡು. ಐಟ್ ಒಂಜಿ ನಮ್ಮ ಇನಿ ಪುನ ಕಡಿಯಳ್ಳಿದ ಮಿಲಿಟರಿ ಹೋಟೆಲ್. ಸೊ ನೆತ್ತ ಪುದರ್ ಸಂತೃಪ್ತಿ ಮಿಲಿಟರಿ ಹೋಟೆಲ್ ಪಂಡದು. ಸೊ ಇನಿ ಪೋಯಿ ಹೋಟೆಲ್ ದೌಲೈ ಹೋಟೆಲ್ ದೊಲೈಡ್ ಉಲ್ಲತ ಪುಡ ಪೋಪಿ ನೋಡಿ. ಓಕೆ, ಸೊ ಹೋಟೆಲ್ ಪೋಯಿ ಸೊ ಮುಲ್ಪ ಓನರ್ಡ ಪಾತಿರ್ಗ ಬೊಕ್ಕ ಈ ಮಿಲಿಟರಿ ಹೋಟೆಲ್ ಪಂಡ ದಾದ ಪಂಡದು ಅರ್ಡನೆ ತೆರಿಯೋಂಗ ಅಂಚನೆ ಮುಲ್ ಮಾತ ದಾದ ಮಾತ ಫುಡ್ ತಿಕ್ಕು ನಾವು ಪೂರ ಟೇಸ್ಟ್ ಮಲ್ಪುಗ ನಾನೇ ಲೇಟ್ ಮಲ್ಪುಜಿದ ಪಂಡ ಹೆಂಗ್ ಮಸ್ತ್ ಬಡ ಒಂದುಂಡು ನೆಗಲೆ ಬಡ ಒಂದುಂಡು ಹೆಜ್ಜೆ ಗೊತ್ತುಚಿ ಬಲೆ. ಸಂತೃಪ್ತಿ ಮಿಲಿಟರಿ ಹೋಟೆಲ್ ದ ಓನರ್ ನಿಖಿಲ್ ಗಮ್ಸ್ ಎರ್ನಟುಲ್ಲೇರಿ ಸರ್. ಸೊ ಫಸ್ಟ್ ಆಫ್ ಆಲ್ ಈ ಮಿಲಿಟರಿ ಹೋಟೆಲ್ ಪಂಡ ದಾದ ಸರ್ ಆಕ್ಚುಲಿ ಮಿಲಿಟರಿ ಹೋಟೆಲ್ ಏನ ಪಂಡ ಒಂಜಿ ಮಟನ್ಗೆ ಫೇಮಸ್. ಓಕೆ, ಇದೆ ಒಂದು ಕಾನ್ಸೆಪ್ಟ್ ಆಕ್ಚುಲಿ ಉಡುಪಿಡಿಜ್ಜಿ ಫಸ್ಟ್ ಇಂಟ್ರೊಡ್ಯೂಸ್ ಮಲ್ದಿನ ನಮ್ಮನೆ ಅಂಡ್ ಬ್ಯಾಂಗ್ಳೂರ್ ಏನ ಪಂಡ ಮಟನ್ ಓಲ್ ಇಪ್ಕೊಂಡು ಅವು ಮಿಲಿಟರಿ ಹೋಟೆಲ್. ಸೊ ಮಟನ್ ಬಂಡ ಮಿಲಿಟರಿ ಹೋಟೆಲ್ ಎಕ್ಸಾಕ್ಟ್ ಎಂಕಲ್ಲ ಮಿಲಿಟರಿ ಹೋಟೆಲ್ ಎಂಚ ಪಂಡ ಇರೆಗೆ 100% ನ್ಯಾಚುರಲ್. ಓಕೆ, ಇಜ್ಜಿ ಟೇಸ್ಟಿಂಗ್ ಪೌಡರ್ ಇಜ್ಜಿ ವಿನೆಗರ್ ಇಜ್ಜಿ ಅವತ್ತು ದಾಲ್ ಇಜ್ಜಿ ಎಂಕಂಡ ಚೈನೀಸ್ ಐಟಮ್ ಇಜ್ಜಿ ಎಂಕಲ್ ಏನೈತನ ನ್ಯಾಚುರಲ್ ಫುಡ್ ಸರ್ವ್ ಮಾಡ್ಪೋ ಪ್ರಾಪರ್ ಅವ್ ಮಿಲಿಟರಿ ಹೋಟೆಲ್ ದ ಫೀಲ್ ಇರೆಗೆ ಉಡುಪಿಡೆ ತಿಕ್ಕೊಂಡು. ಓಕೆ, ಆಫ್ಟರ್ನೂನ್ 12 to 3 ಬಕ ಈವ್ನಿಂಗ್ 7 to 11. 7 to 11. ಎಸ್. ಸೊ ಆಫ್ಟರ್ನೂನ್ ಏನ ಡಿಶಸ್ ತಿಕ್ಕೊಂಡು ನಾವು ಸೇಮ್ ನೈಟ್ ಲ ತಿಕ್ಕೊಂಡೆ. ಆಫ್ಟರ್ನೂನ್ ಇಜ್ಜಿ ಸರ್ ಆಕ್ಚುಲಿ ಎಂಕಂಡ ದಿನಕ್ಕೆ ರೆಡ್ ನಮ್ಮನಿಂದ ದಮ್ ಬಿರಿಯಾನಿ ಆಪುಂಡು. ಓಕೆ, ಒಂಜಿ ಡೈಲಿದ ಸ್ಪೆಷಲ್ ಇಪ್ಪುಂಡು ದಮ್ ಬಿರಿಯಾನಿ ರೆಗ್ಯುಲರ್ ಇರೆಗೆ ವಾರದ ಆಜಿ ದಿನ ಬತ್ತಲ್ಲ ಇಪ್ಪುಂಡು ಅಂಡ್ ಮಂಡೇ ಎಂಕಲ್ಲ ವೀಕ್ ಆಫ್ ಇಪ್ಪುಂಡು. ಮಂಡೇ ವೀಕ್ ಆಫ್. ಎಸ್ ಎಸ್. ಓಕೆ, ಸೊ ಒರಿ ದಿನ ಪೂರ ದಿನಲ ಇರೆಗೆ ಏನ ಡಿಶ್ ಉಂಡು ಇರೆ ಎಂಕಂಡ ಐತೆ ಇರೆಗೆ ಟ್ಯೂಸ್ಡೇ ಬತ್ತೆರಡ ಮಧ್ಯಾಹ್ನ ಅಂಬೂರ್ ಬಿರಿಯಾನಿ ಅಂತ ಸ್ಪೆಷಲ್ ಇಪ್ಪುಂಡು. ಈರೋಡು ಇರೋ ತಮಿಳ್ನಾಡು ಸ್ಪೆಷಲ್. ಅವ ಬಕ್ಕ ಇರೆಗೆ ವೆನಸ್ಡೇ ಬತ್ತೆರಡ ಒಂದು ಇರೆ ದೊನ್ನೆ ಬಿರಿಯಾನಿ ತಿಕ್ಕೊಂಡು ಒಂದು ಬ್ಯಾಂಗ್ಳೂರ್ ಸ್ಪೆಷಲ್. ಅವ ಬಕ್ಕ ಥರ್ಸ್ಡೇ ಬತ್ತೆರಡ ಹೈದರಾಬಾದಿ ಬಿರಿಯಾನಿ ಇಪ್ಪುಂಡು ಅಥೆಂಟಿಕ್ ಹೈದರಾಬಾದಿ ಬಿರಿಯಾನಿ ಇಪ್ಪುಂಡು. ಇರೆಗೆ ಫ್ರೈಡೇ ಬತ್ತೆರಡ ಮೈಸೂರು ಮಟನ್ ಪಲಾವ್ ಇಪ್ಪುಂಡು. ಸ್ಯಾಟರ್ಡೇ ಬತ್ತೆರಡ ಗೀ ರೋಸ್ಟ್ ಬಿರಿಯಾನಿ ಇಪ್ಪುಂಡು. ಸಂಡೇ ಕೂಡ ರುಟೀನ್ ಒಂಜಿ ದೊನ್ನೆ ಬಿರಿಯಾನಿ ಕೂಡ ಒಂಜಿ ರಿಪೀಟ್ ಮಲ್ದ ಬಕ್ಕ ದಮ್ ಬಿರಿಯಾನಿ ಇರೆಗೆ ಮಧ್ಯಾಹ್ನ ಇಟ್ಕೊಂಡು ಬೈಯಲ್ಲ ತಿಕ್ಕೊಂಡು. ಎಸ್. ಸೊ ಮುಲ್ಪ ಈನ ಸ್ಪೆಷಲ್ ಡಿಶ್ ಪೂರ ತಿಕ್ಕೊಂಡು ಮುಲ್ಪ ಮಟನ್ ಸರ್ ಮಟನ್ ಬೋಟಿ ಉಂಡು, ಮಟನ್ ಉಂಡು, ಬೇಜ ಉಂಡು, ಲಿವರ್ ಉಂಡು, ಪಾಯ ಉಂಡು, ಮಟನ್ ಚಾಪ್ಸ್ ಉಂಡು, ಐಕ್ ಇರೆಗೆ ಸರಿಯಾದ ಪರೋಟ ಉಂಡು, ಚಪಾತಿ ಉಂಡು, ಅಕ್ಕಿ ರೊಟ್ಟಿ ಉಂಡು. ಎಂಕಲ್ಲ ಮೇನ್ ಅಕ್ಕಿ ರೊಟ್ಟಿ ಹೈಯೆಸ್ಟ್ ಸೆಲ್ಲಿಂಗ್ ಅಕ್ಕಿ ರೊಟ್ಟಿ. ಮಾತ ಕಸ್ಟಮರ್ಸ್ ಬರ್ಪಿನಿ ಫಸ್ಟ್ ಬತ್ತಿಗೆನ್ನು ಅಕ್ಕಿ ರೊಟ್ಟಿ ಉಂಡಾಗಿ ಕೇನುವೆ. ಸೊ ತಿನ್ರೆಗ್ ಎನ್ನೋಟು ನೀನು 2 ಜನ ಪಾರ್ಟ್ನರ್ ಆಡ್ ಆಪೇರು ಒಂಜಿ ನಿಗಲ ಆಲ್ರೆಡಿ ಪಂಡೆ ಮೈಂದ ಪಂಡೆ ಬಂದು ನನ್ನೊಂಜಿ ನಮ್ಮ ಚಾನಲ್ದ ಒಂಜಿ ಬ್ಯಾಕ್ ಬೋನ್ ಅಂದೆ ಪನ್ನೊಲಿ ನಮಕ್ ಮಸ್ತ್ ಸಪೋರ್ಟ್ ಅರ್ನ ಯಾಪ ಇತ್ತನಲ್ಲ ಇನಿಕ್ ಈ ಪ್ಲೇಸ್ ಬರ್ರೆ ಆ ರೀಸನ್ ಲಾರೆ ಅವು ಏರ್ ಬಂದು ಯಾನು ನಿಂಗೆ ವಿಡಿಯೋ ತೂಲೆ ನಿಗಲೆ ಗೊತ್ತಾಪುಂಡು. ಓಕೆ, ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು. ಬೈ. ಬಾಯ್ ಸೋಪ್ ಕೊಡಿ, ಚಾಪ್ಸ್ ಉಂಡಕ್ಕೆ ಒಂದು ಚಾಪ್ಸ್ ಕೊಡ್ಲೆ ಬೊಕ್ಕ ಒಂಜಿ ಬೋಟಿ ಫ್ರೈ ಚಿಕನ್ ಕೀಮಾ ಉಂಡಾ? ಹಾಂ. ಸೊ ಒಂದು ಒಂಜಿ ರಾನ್ಸನ್ನ ಕಾರ್ನು ಒಂಜಿ ಎನ್ನ ಕಾರ್ನು ಸೂಪ್ ಮಲ್ತಿಲ್ಲ ಹಾಕೊಂಡು ಅಜ್ಜಿ ಓತದ ಕೊರ್ನೇರು ಸೂಪರ್ ತೋಜಿ ತಿನ್ಕೊ ನಾವು ತಿಂತಾರೆ. ಜ್ಯೂಸ್ ಏನು ಮಾಡ್ತಾರೆ? ಜ್ಯೂಸ್ ಮಿಂಟ್ ಲೈಫ್. ಇದು ಪೆಪ್ಪರ್ ಇರ್ತದೆ. Every spoon you will get the flavor of pepper. This is what taste of fat under that. The actual fat. What actual fat is? Best ability. This is the gooey part. I mean, what is it? This gelatinous part. Gelatinous part. See this part, no? This is a jellish part. But how fat I thought. One I taste of the specialty of this place. What I feel, the mutton it gets from that's right. So that masala and the mutton gives the flavor. If you go to Bangalore, you come, you eat here, you'll never feel that. Exactly. Oh, before we used
we ate only mutton sukka, mutton chili, mutton biryani. This is the place which has started all these varieties mutton. People came to know what other options to get in mutton. Exactly. Earlier we had very less options and not all restaurants kept Tell me it. one thing. In entire Udupi, okay, how many places will serve this? This is the only place. This is the only place. That is what makes this place unique. ಸೊ ಆಗ್ಲಿ ಏನ ಬಂದಿರ್ ಬಂದಿದ್ದ ಮಟ್ಟ ಬ್ಯಾಂಗ್ಳೂರು ತಿಕ್ಕೊಂಡು ಎಡ್ಡೆ ಉಂಡಿಗೆ ಅಂಚೆನೇ ಮುಲ್ಪ ತಿಕ್ಕೊಂಡು ಒಂದು ಬಂದಿರು ಸೊ ಆತಿ The glutinous, gelatinous part. See this. This is the jelliest part. Now, nothing much. See. What I know is there are only few people who eat this. Okay, and for the rest of the people, this is a tap. Exactly. This is a tap. For the rest but for the person who knows the taste, who know what it is, this is a unique but an excellent food. I will bet you once you get the taste of the mutton, adapted to the taste of mutton, Exactly. you stop eating chicken. No, it's same thing with the beja fry. Because the mutton cooks along with its own fat. Correct. The Exactly. fat gives the flavor out. Exactly. Chicken doesn't have much fat like what mutton has. These all things when you cook together with the biryani or something, it will melt itself and you get a oily layer on the top. Correct. But what people think that is vanaspati. That is not vanaspati. That is actually the animal fat which melts along. That is what gives the flavor to the rice. And that what makes you smell much better actually. See the heavy plater. Mundu, smell this. You will smell this. This is Udupi. Udupi, I can get the flavor of rich pepper and The smell of the meat. It is so nicely cooked and it has an aftertaste of bamboo. If you have noticed. sorry, yes, subscribers. Today it's going to be more of a English Flavor profile. ಹೆಂಗ್ Actually, people were eating that side. ಹೆಂಗ್ ಟ್ರಾನ್ಸ್ಲೇಟ್ ಮಾಡ್ತು ಸಾಕಂడి ಪಂಡ ಆಗ ಪನ್ಪಿನ ಎಡ್ಡೆ ಉಂಡಿಗೆ Mutton chops. Every time I come here, I eat this. You should see. See how soft it is. See how the bone comes off the meat. That is a signature of well cooked. See how the meat comes off. Not every time it happens. ಸೊ ನೆಟ್ಟು ತೋಜರೆ ಹಾಪುಜಿ ನೆಟ್ಟು ಬೋನಿಜ್ಜಿ ಅಂಚನೆ ನೆಟ್ಟು ತೋಜೊಂದಿಜ್ಜಿ That is special chicken keema. Sudeep goes there. I will bet you will find it like an egg yolk. I had this. You should give this to Sudeep to try. ಒಂದೊಂಜಿ ಇಂಗ್ಲಿಷ್ ತ ಬೇತನೆ ಬಿಡ್ಪೇನೆ So we'll do one thing. We'll stop talking and we'll concentrate on eating. Sudeep will talk. Sudeep will talk. ಈಜಿ ನಿಖಿಲ್ ಪಾತಿರೋಡು ತುಳುಟ್ ಪಾತಿರ್ಲಿ That one, mutton, but English word. So English mutton. And this vein is so neatly and delicately made that it is not broken into much pieces. Correct. Because when they just it is used it on the tawa, it is usually baked with the ಮುಕ್ಕಳಿಗೆ ಬೇಯಿನ ಪೀಸ್ ಬರ್ಕೊಂಡು ಬೇತಿಗೆಲ್ಲ ಹೊಟ್ಟಿದ್ದು ಬೆಂಗಳೂರು ಎಂಚಮಂಗ ಇಡೀ ಒಂದು ಮಟನ್ ಬರ್ಕೊಂಡು Excitement just ಮಟನ್ ವಿಷಯ ಮಾಡೋಣ ಹೆಡ್ ನೋಸ್ ಟು ಟೇಲ್ ಬರ್ಕೊಂಡು ಐಟಲ್ಲಿ ಬೇರೆ ಪಾರ್ಟ್ ಯೂಸ್ ಮಾಡ್ತಾರೆ ಕೂರ್ಮಾದು ನೆಕ್ಸ್ಟ್ ಬೇಜ ಮೂಲ ಎಂಚಮಂಗ ಮೂಲ ಕನ್ಸಂಪ್ಷನ್ ಕಮ್ಮಿ ಸೊ ಆಯ್ತು ಒಂದು 5 kgs ಆಫ್ ಮೀಟ್ ಒಂದು 5 ಬೇಜ ಒಂದು 2 ಕಿಲೋ ಚಾಪ್ಸ್ ಒಂದು 2 ಕಿಲೋ ಬೋಟಿ ಅಂಚೆ ಮಾಡೋದು ಮುಖ ಅಕ್ಕಲ್ಲ ಮುಕ್ಕಲ್ ಎಂಚ ಬಂಡ ಈ ಟೈಮ್ ಬರ್ತದೆ ಬೋಟಿ ಬೋರ್ಡ್ ಬಂಡ ಚಾಪ್ಸ್ ಇದು ತಿಕ್ಕಟ್ಟು ಬೇಗ ಟೈಮ್ ಬಿಡೋಣ ಎಂಚ ಗೊತ್ತುಂಟೆ ಯು ಶುಡ್ ವೇಟ್ ಅಂಟಿಲ್ ಈ ಕುಕ್ಸ್ ಈ ಬೇಗ ಬರ್ತಾರೆ ಬಂದು ಗೆದ್ದು ಕೂಡಲೇ ಮಲ್ತುಕೊಳ್ಬೋದು ನಾನು ಫೋನ್ ಮಲ್ತಂಡ ಒಂದು 4 ಗಂಟೆ ಹೋಗ್ತಲೆ ಬೋಟಿ ಯಾವೊಂದುಂಟು ಬಟ್ 4 ಗಂಟೆ ಹೋಗ್ತಲೆ ಚಾಪ್ಸ್ ಯಾವೊಂದುಂಟು ಬಟ್ ಇದು ಭತ್ತ ಕೊಂಡು ರಶ್ ಇದನ್ನ ಹೈ ಫ್ಲೇಮ್ ಮಲ್ತ ಆಮ್ಲೆಟ್ ಹಾಕಿಲಕ್ಕೆ ಮಲ್ತುಕೊಳ್ತದೆ ಅವಾಗ ಮಲ್ತ ಭಾರಿ ಇಷ್ಟ ಆಗ್ಬೇಕು ಚಾಪ್ಸ್ ಟಿಪ್
ಯಾರು ನಾಯಿ ಪಡ್ಲೆ ಬಂದ್ಕೊಂಡು Try ಮಾಡ್ದೆ. Trust me. What I like this about this is the masala is minimal. Okay? Everything, the taste is just in the mutton. The mutton only is cooked. Not overcooked. Yeah, not overcooked. Not overcooked. That itself is adding the extra flavor. That's what I told you. That's what the mutton is cooked itself with its Correct. gravy. Breakfast ನೀವು ಹೋಯ್ತು ಮಸಾಲೆ ಬರುತ್ತೆ ಬ್ರೇಕ್ಫಾಸ್ಟ್ ಹೋಯ್ತು ಟ್ಯೂಷನ್ ಸೆಟ್ ಓ ಗಾಡ್ ಜಸ್ಟ್ ಸೈಡ್ ಡೈಟ್ಗೂ ಅಲ್ಲ ಹಸಿಬ ನಾನು ಟ್ರೈ. This is one of the best fries. let me tell you, I don't compromise. Like the rice they use is not less than 100 rupees a kg. Exactly. I can vouch for that. And it's not even overcooked. And it's not even sticky. It just breaks. So See, this is how you eat. A piece of beja and a little rice. The soft beja and the flavorful rice is out of the world. I don't shoot it, you shoot it, that's all. and probably after this episode, there'll be a reaction video how we eat. End of the day, this is a tutorial for how to gain weight in 1 hour. Exactly. But eating good food. Yeah. Guiltless eating will not increase your weight. I swear that I won't eat. I'll go on a diet after this meal, but that will be only till tomorrow. Till the next meal. Yes. Then when I pass by, when I get the smell of the restaurant over, once this episode is over, once I edit this video and I upload, there will be lot of comments and lot of people who will 100% definitely come over here and keep coming. This is a mutton heaven for the people. ಸೊ ಮಟನ್ ಲವರ್ಸ್ ಒಂದು ಹೆವನ್ ಇದು ಆಪ್ಷನ್ ಮಸ್ತ್ ಹೋಟೆಲ್ ತಿಕ್ಕು ಮಟನ್ ಲವರ್ಸ್ Usually the mutton or the beja, keema, tinjadalla. Usually mutton kurma. ಕೆಲವೊಂದು ಮಟನ್ ಲವರ್ಸ್ ಡಿಸಪಾಯಿಂಟ್ ಬಟ್ ಈ ಪ್ಲೇಸ್ ಮಾತ್ರ ಮಟನ್ ಲವರ್ಸ್ ಡಿಸಪಾಯಿಂಟ್ ಆಫಿನ ಚಾನ್ಸ್ ఓనర్స్ బోర్డు ఇది మళ్ళీ జీవో వస్తుంది వడ్డే బోర్డు కూర్చుని మరి సో ನನ್ನ ಸುರು ಮಲ್ಪಗನ ಹೊಟ್ಟೆ ಉಲೈ ಮಾಡ್ಗ ಫಸ್ಟ್ ಇರಿಂಚು ಬಲ್ಲಿ ಸೊ ಓನರ್ಸ್ ಎಡ್ಡೆ ಎತ್ತಂಡು ದಾಯಪಂಡ ಎನ್ನರ್ದಲ್ಲ ಎನ್ನ ಬದಿಟ್ ಇತ್ನಾಗಲ್ ಮಸ್ತ್ ಎಂಜಾಯ್ ಮಲ್ತೇರು ಮಸ್ತ್ ಜನ ಏನು ಪನ್ಪಿನಕ್ಕೆ ಅಂದೆ ಸ್ಪೆಷಲಿ ಉಡುಪಿಡ್ ಉಡುಪಿಡ್ ಮಟನ್ ಎಡ್ಡೆ ತಿಕ್ಕುಜ ಓಲ್ಪೊಂಡಲ್ಲ ಉಡುಪಿಡ್ ಮಟನ್ ಎಡ್ಡೆ ತಿಕ್ಕುಜ ಅಂದು ಆಂಡ ಎಡ್ಡೆ ಮಟನ್ ವಿತ್ ಎಡ್ಡೆ ಡಿಶ್ ತಿಕ್ಕು ನಂಚಿನ ಪ್ಲೇಸ್ ಫೈನಲಿ ಸಿಕ್ಕಿಂಡು ಸೊ ಏರ್ ಮತ ಮಟನ್ ಲವರ್ಸ್ ಉಳ್ಳಾರ ಅಗಲ್ ನೆನೆಪಡಿ ಈ ಪ್ಲೇಸ್ಗೆ ವರ ವಿಸಿಟ್ ಮಲ್ಪ್ಲೆ ಈ ಪ್ಲೇಸ್ಗೆ ಬರ್ರೆಗದಲ್ಲ ಮಸ್ತ್ ಬಂಗ ಇಜ್ಜಿ ಒಂದು ನಮ್ಮ ಮೋಸ್ಟ್ ಹ್ಯಾಪ್ನಿಂಗ್ ಪ್ಲೇಸ್ ಮನಲ್ಲಿ ಉಡುಪಿ ಟು ಮಣಿಪಾಲ್ ರೋಡ್ ಏನೋ ಉಂಟು ಸೊ ಮುಲ್ಪ ಆ್ಯಕ್ಚುಲಿ ಒಂದು ಓಕುಡೆ ಟವರ್ದ ಬದಿತನೆ ಪ್ಲೇಸ್ ಪಂಡ ನಿಗೆಲ್ಲ ಹಾಂ ಸೊ ಮುಲ್ಪ ಕೈತಲ್ ಮಾಂಡವಿ ಟ್ರೇಡ್ ಸೆಂಟರ್ ಉಂಟು ಸೊ ನೆತ್ತ ಕೈತಲ್ಡೆ ಒಂದು ಪ್ಲೇಸ್ ಉಂಟು ಬೊಕ್ಕ ಡಿಸ್ಕ್ರಿಪ್ಷನ್ ಎಂಕಲ್ ಲಿಂಕ್ ಪಾಡ್ದಿಪ್ಪ ಒಂದೆತ್ತ ಲೊಕೇಶನ್ದ ಸೊ ಅಲ್ಪಲ ತೂವಲ್ಲಿ ಸೊ ಮುಗುಂದ್ ಬೈ ಸೊ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತಂಡು ಫುಡ್ ಎಂಚೆತ್ತಂಡು ವಿಡಿಯೋಸ್ ಗೊತ್ತಾ ಒಂದು ಸಪೋರ್ಟ್ ಕೊಂಚ ಜೊಪ್ಪು ಕಂದಾಪುಡ ಖಂಡಿತ ಜಪ್ಪು ಹೊಡಿತ್ತೆ ಅದಾ ಸೊ ಮೈಂದ ಮನೆ ಎಂಚೆತ್ತರು ಮಸ್ತ್ ಖುಷಿ ಅಂತ ಹಾಂ ಫುಡ್ ಎಂಡ ಇದೆ 2-3 ಸೆಟ್ ಬೈದೆ ಒಂದೆರಡು ತುಂಬ ಇದ್ದಾರೆ ಬೈದೆ ಹಾಂ ಟೇಸ್ಟ್ ಮಾಡಿದೆ ಇಟ್ಟು ಬಂದ ಟಾಪ್ ನೈಸ್ ಇದೆ ವಾಸನ್ ಹಿಂಗೆ ಹೇಗಿತ್ತು ಒಂಜಿ ಬರ್ಡ್ ಉಂಟದೆ ಹಾಂ ಡಯಟ್ಗೆ ಸತ್ಯನಾಶ ಮಾಡ್ತಾರೆ ಡಯಟ್ದ ಸತ್ಯನಾಶ ಆಗ್ತದೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ಬಿಟ್ಟು ತೂಯಿನಾಯ್ಕು ಸೊ ನೆನೆ ಪಡ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸೊ ಪಿತಾಡ್ಗನ ಭಯ ಕೂಡ ಬರಂಡ ಭಯ ಬೇಟ ನಾಟಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್